ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಕೋಡೆ ನಾನು ಅಮ್ಮನ ಇಲ್ಲಡಿಗೆ ಬೈದೆ. ಕೋಡೆ ನೇಮ ಪೂರ ಇತ್ತನು ಮುಲ್ಪ ಇಲ್ಲ ಕೈತಲ್ಲ ಬೊಕ್ಕ ಇತ್ತೇನು ಟೆಂಪಲ್ ಪೋಡೊಂದಿಲ್ಲ ಇಂಕೆಲ್ಲ ಊರ್ದಾನೆ ಟೆಂಪಲ್ ಅದಕ್ಕೆ ಪೋಂದೆ ಮಸ್ತ್ ದಿನಾಂಡು ಅಂಚ ಪೋಯಿಂದ ಒಂಜಿ ಮನಸ್ಸಾತನು ಏರ್ಪುರ ಪೋಂದಿಲ್ಲ ಅಂತ ನಿಕ್ಲಿಕ್ಕೆ ಬೊಕ್ಕ ತಿಕ್ವೆ ಟೆಟ ರೆಡಿ ಆತು ಜಿ. ನನ್ನ ರೆಡಿ ಆವಡಾತೆ. ಹಾಯ್ ಮಲ್ಪ್ಲಿ. ಹಾಯ್. ಇನಿ ಯಾಲ ಎನ್ನ ದೊಡ್ಡಲ ದೇವಸ್ಥಾನ ಪಿದ್ದಾರ್ದ ದೊಡ್ಡ ತುಲಿಯತ್ತು ಜಿಗ್ಗಾತೇರೆ ಎನ್ನ ಶೋಕಾತೇರ್ ಬಗದಾಲ ಪಂಡ್ರಂಡ ಏನ ಬಂಟಿ ಹಾಂ ನಮೇನಿ ಟೆಂಪಲ್ ಟುಲ್ಲ ದೆಂಬುಡು ಮಾತ್ರ ಉಂತಾರೆ ಅಪ್ಪಜಿ ಒಂದೆನ್ನ ಮಾಮಿನ ಮಗ. ಹಾಯ್ ಮಲ್ಪಿಯ. ಹಾಯ್. ಹಾಯ್. ಎಂಕಲು ದೇವಸ್ಥಾನ ಪೋದಿತ್ತ ಯಾನು ದೊಡ್ಡ ಎನ್ನ ಮಾಮಿನ ಮಗಲು ಅಂಚ ಪೋದು ಇತ್ತೆ ಅಂಚ ಪೋದು ಇತ್ತೆ ಇಲ್ಲಡೆ ಪೋಂದಿಲ್ಲ ನಮ್ಮನ ಇಲ್ಲಡೆಗೆ ಯಾಕಡೆ ದೊಡ್ಡನ ಇಲ್ಲಡೆ ಇತ್ತೆ ದೇವಸ್ಥಾನದಲ್ಲ ಅದು ದೂರ ಇಜ್ಜಿ ಮೂಲೆ ಕೈತಲ್ಲ ಒಂಜಿ ಅರ್ಧ ಗಂಟೆ ಸಾದಿ ಉಂಡು. ನಾನು ಇಲ್ಲಡೆ ಪೋಪುನು ಕಂಡನಿಲ್ಲ ಪೋಡು ಇತ್ತೆ ಬಸ್ ಉಂಡು. ಬಸ್ ಇಟ್ಟು ಪೋಡಾತೆ ಹಸ್ಬೆಂಡ್ ಬರ್ಪ ಬಂತೀರಿ ಬೆದ್ರ ಮುಟ ಅಂಚ ನನ್ನ ಇಲ್ಲಾರ್ದು ರೆಡಿ ಆದ ಪೋಡು. ಅಮ್ಮನ ಇಲ್ಲಾರ್ದು ಕಂಡನಿಲ್ಲ ಪೋಪುನ್ ಕಂಡನೆ ಮಸ್ತ್ ಬೇಜಾರಪ್ಪ. ಅಪ್ಪೆಲ್ಲಾಡು ಕಂಡನಿಲ್ಲಡಿತ್ತಿಲ್ಲ ಕಾಪುಜಿ, ಕಂಡನಿಲ್ಲಾಡು ಅಪ್ಪೆಲ್ಲಡಿತ್ತಿಲ್ಲ ಕಾಪುಜಿ ಅಂಚ ನನ್ನ ಪೋಡಾತಿ ಮಸ್ತ್ ಸೆಕೆ ದೆಂಬು ಸಾಕಾಪು ಪೂರೆ ಉದಾಸೀನ ಅಂಡ ಎಲ್ಲ ಡ್ಯೂಟಿ ಮಲ್ಪೋಡಾತ ಅಂಚ ನಾನು ಪೋಡಾತಿ ರೆಡಿ ಆದ ಬೊಕ್ಕ ತಿಕ್ವೆ ಟಟಾ. ಅಲ್ಪ ತೋಜುನದ ಅವೆಂಕಲ್ ಇಲ್ಲ ಏನು ಪಿದ್ದಾಡ್ನಿ ಕಂಡನಿ ಇಲ್ಲಕ್ಕೆ ನಾನು ಆ ಬಸ್ಸಕ್ಕೆ ಒಂಜಿ ನಡಪರೆ ಬಸ್ ಸ್ಟ್ಯಾಂಡ್ ನಡಪರೆ ಒಂಜಿ ಅರ್ಧ ಗಂಟೆ ಉಂಡು ಅಂಚ ಎತ್ತ ನಡ್ತೊಂಡು ಪೋಂದಿಲ್ಲ. ನಾನು ದೊಡ್ಡ ನೀಲ್ಲ ಅಡೆಗೆ ಪೋದು ಪೋಪುನಿ ಏಪಲ ದೊಡ್ಡ ನೀಲ್ಲ ಮುಲ್ಪನ 5 ನಿಮಿಷ ಸಾದಿ ಉಂಡು. ಸೊ ಅಂಚ ಕೋಡೆ ನೇಮ ಇತ್ತಂದು 15 ದಿನ ರಜೆ ತುಂಬ ಇದ್ದೀನಿ ಇತ್ತೆ ಪೂರ ಬೇಜಾರು